Hi guys, enjoy mata. Raksikan aja. Balik. Bulla poci. Bulla pon nyakke, bulla incu bala. ನಮಸ್ಕಾರ ಮಾತಾರಿಕಲ ಈಗಲೂ ಸುಮಾರು ದಿನ ಅಂಡು ಒಂಜಿ ವಿಡಿಯೋಸ್ ಮಾತ ಬಿಡಂದೆ ಏತ ಒಂಜಿ 4 ದಿನ ಅಂಡದೆ ಅಲ್ಲ 5 ದಿನ ಅಂಡು ಅವು ಲೇಟ್ ಅನ್ಗೆ ಅವು ಎಂಗ್ಲೊಂಜಿ ಇನಿ ಒಂಜಿ ಕಬಡ್ಡಿದ ಪ್ರೋಗ್ರಾಮ್ ದಡೆ ಪೋಂದುಲ್ಲ ಕಬಡ್ಡಿ ಪಂದ್ಯಾಟದಡೆ ನಮ್ಮ ABVP ಬಂಟ್ವಾಳ ಘಟಕನ ಅಂದು ಅಲ್ತ ಒಂಜಿ ಕಬಡ್ಡಿ ಪಂದ್ಯಾಟದಡೆ ಪೋಂದುಲ್ಲ ಅಡೆ ಪೋದು ಅಲ್ತ ಬಗ್ಗೆ ಪೂರ ಎಂಕ್ಲು ವಿಡಿಯೋಸ್ ಮಲ್ಪ ಮಾತೇರ ತೂಲೆ ಬೊಕ್ಕೊಂಜಿ ಎಂಕ್ ಲಾಸ್ಟ್ ಏಪಲ ಪಂಡ್ರೆ ನೆನಪು ಬುಜ್ಜಿ ಮಾರವರ ನೀರು ಪಂಡ್ರೆ ಅಂತಾರೆ ಸಬ್ಸ್ಕ್ರೈಬ್ ಒಂಜಿ ಮನ್ಪ್ಲೆ ಎಂಕಲ್ನ ಚಾನಲ್ ಒಂಜಿ ಕೆಲವು ಕಮೆಂಟ್ ಬರ್ತೇನೆ ಒಂದು ಲಾಸ್ಟ್ ವಿಡಿಯೋ ಮಾತಾಡಿ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪರೆ ಪನ್ಲೆ ಮಾತಾಡಲ್ಲ ಅಂದ್ರೆ ಮಾತಾಡಲ ಒಂಜಿ ಮೋಕೆ ದೀದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗಂಟೆನೆ ಗೊತ್ತುಲೆ ಎಡ್ಡೆ ಸಪೋರ್ಟ್ ಬೈತೀನಿ ಇಂಕ್ಲೆಗ್ ಈಗ ನಾ ಸಪೋರ್ಟ್ ಖಂಡಿತವಾಗ್ಲ ಇಂಕ್ಲೆಗ್ ಬೋರ್ಡು ಒಂದು ನಾನು ತುಪ್ಪಿದಾಗಣ ಸರಿ ಬೈ ದೂರ ನೀರು ಹೆಂಗೈತೆ ದೂರ ದೂರ ಇರೋ ಟೈಮ್ ಭಯ ಇರ್ಬೋದು ಬೇರೆ ಮತ್ತೆ ಪ್ರಾಫಿಟ್ ಐಸ್ ಕ್ರೀಮ್ ಅಥವಾ ಪ್ರಾಫಿಟ್ ಪರ್ಫಿಟ್ ಅದು ಕೊಡ್ತು ದಾಲಕ್ಕೆ ಪ್ರಾಫಿಟ್ ನಮಗೆ ಪರ್ಫಿಟ್ ಐಸ್ ಕ್ರೀಮ್ ಉಂಟು ತುಲೆ ಅವರ ಕೊಡ್ದು ನಮ್ಗೆ ದಾಲ ಪ್ರಾಫಿಟ್ ಇಜ್ಜಿ ಬೋರ್ಡ್ ಕೊಡ್ದು ಹೊರಡು ಯಾನ ವೇಲೆ ಕೊಂಚ ಇಜ್ಜಿ ಡಿಸೈನ್ ಕೊರೊಂದಿಲ್ಲ ಏನು ಶ್ರಮ ಅಂಕ್ಲು ಹೋಗುದಿಲ್ಲ ಬೇತಾರೆ ಸುಮಾರು ಬೇಲಂಡಿಗ ನೀವು ಕವತ್ತ ನೀನೊಂಜಿ ಕೊಪ್ಪರಿಗೆ ಪಂಪಿ ಚಿತ್ರ ನಾಟಕ ಮುಲ್ಪ ನಮ್ಮ ಮಯ್ಯರ ಬಯಲು ಬಂಟ್ವಾಳ ಉಂಡು ಮಾತ ಬಲೆ ಉಂಡು ಎಲ್ಲ ನೀವು ವಿಡಿಯೋ ಹೋಗೋದ ಮುಲ್ಪನೆ ಅಂತ ಟೈಪ್ ಸ್ವಲ್ಪ ಡ್ರಾಮಾ ಸಲೆ ಮುಲ್ಪನೆ ಯುಗಾದಿ ಒಂಚಿ ಉತ್ಸವದಲ್ಪ ಕೊಪ್ಪರಿಗೆ ಕೊಪ್ಪರಿಗೆ ಸಾಂಗ್ ಇಟ್ಟಿದ್ದೆ ನಾನೇ ಬಂತೀನಿ ಮುಲ್ಪನೆ ನಾನು పోదువన్న అనేటనే బలే ಬೇರೆ ಆಯುಷ ಆರೋಗ್ಯ ಸುಖ ಸಂಪತ್ತು ಕೊಡ್ದು ಅದು ಮ್ಯಾದ ಒಂಜಿ ಎಲ್ಪ ಜೋಕುಲು ಪುಟ್ಟಾಡು ಇಲ್ಲಡೆ ಅಂಗನವಾಡಿ ಮಲ್ಪಿ ಒಕ್ಕ ಅರ್ಥ ಹೋಗಿಲ್ಲ ನಮ್ಮೊಟ್ಟಿಗೂ ಐತೆ ಮೇರ್ ಬೈದೇರೆ ಐತೈತಲ್ಲ ಐತೈತೆ ಬರ್ತಿರಲಿ ಮಂಡ್ಯದ ಗಂಡು ಕೂಸಪ್ಪನ್ನ ನಮ್ ಜೊತೆಗಿದ್ದಾರೆ ಈಗಾಗಲೇ ಮಂಡ್ಯಾಡಿ ಒಬ್ಬ ರೂವಾರಿ ಕೂಸು ಮಂಡ್ಯಾಡಿ ಹಾಯ್ ಪಣ್ಣ ಹಾಯ್ ಪಣ್ಣ ಹಾಯ್ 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 ತಿಳೆ ನಮ್ಮ ಮಂಡ್ಯಾಡಿದ ಒಬ್ಬ ಪ್ರಮುಖ ಕಬಡ್ಡಿ ಪಂದ್ಯಾಟ ಆಟಗಾರ ಕೂಸು ಮಂಡ್ಯಾಡಿ ನೀರೇ ಸಲಿಟ್ ಹಾಕುನಿ ಅಲ್ಲ ಸಲಿಟ್ ಹಾಕುನಿ ಜೈ हरि ओम भद्रका नमस्कार अखिल बर्ती बल्ले दादा इंग दादा पातिरोडु ಇದಾನದೆ ಬಂಗಲೆ ಫುಲ್ ತೆಲಿಕೆತಿಲ್ಲ ಹಾಯ್ ಗೆಲ್ರೆ ಹಾಯ್ ಮಲ್ಪೆ Hi guys, enjoy mata. Raksikan aja. Balik. Balik guys, kapre balik. Dada dinasal nag. Ay batiri. Ekar din batiri. Eight batiri dar. How? Ek main na bole. Hello. Ek baat ni kinda. Hello white testing. Manammer barpiriya kavadi diyare. Manammer barpir. Vida pattu dakshinatile. Vida pattu. Arna
ನೆಟ್ಟು ಬರ್ಲು ನೆಟ್ಟು ಬರ್ಲು ನಂದು ಐತೆ ಕಂಟೆಂಟ್ ಮರ್ಕೋಯ್ ನಾವು ಮಾರ ಮಾತಾಡ ಮತ್ತೆ ಬಣ್ಣ ರೈಸು ನೀತಿರಿ ನೆನಪಿಟ್ಟಿದೆ Engkul ini mulpa deh kabadi pandyata baida ABP ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಬಂಟ್ವಾಳ ಮಂಗಳೂರು ಉಡುಪಿ ಕೊಡಗು ಜಿಲ್ಲೆಗಳ ಮಂಗಳೂರು ವಿಭಾಗ ಮಟ್ಟದ ಬಲಿದಾನ್ ಟ್ರೋಫಿ 2022-23 ಪ್ರೋ ಕಬಡ್ಡಿ ಪಂದ್ಯಕ್ಕೆ ಮಾತಿರಲ ಬೈದ ನಮ್ಮ ಜೊತೆಗೆ ಎಂಗಳೊಟ್ಟು ಬೇರಿಲ್ಲೇರೆ ನಮ್ಮ ಅಶಿತ್ ಯಾನಿ ಬುಲ್ಲಾ ಎಲ್ಲರೆ ಅಂಚನೆ ನಿಕೇಶ್ ಶೆಟ್ಟಿಗಾರ್ ಅಪ್ಪು ಶೆಟ್ಟಿ ಅಪ್ಪು ಶೆಟ್ಟಿ ಉಳ್ಳೇರು ನಮ್ಮಟ್ಟು ಅಕ್ಕಿ ಪಾತಿರ ಅಡ್ಡು ನೆತ್ತ ಬಗ್ಗೆ ಒಂಚೂರು ಅಡ್ಡು ಪಾನು ಎಡ್ಡೆ ಪಾನು పుల్ల పోచి బుల్ల కొండ ñakke బుల్ల ఇంచి వల బుల్ల నుంచి వరే బుల్ల ಕಬಡ್ಡಿ ಪಂದ್ಯಾಟ ಒಂದುಂಡತೆ ఆయన ಪಿರೋದ ಎಂತಲೇ ಬೇಯಿಪವನವಳು ಹೌದಿಲ್ಲ ಕಬಡ್ಡಿಲ ಬರ್ಚು ಅಂಚಿದಾಲು ಬಾರಿ ಸೊಗ ಮೆಚ್ಚ ಈಚ ಪಂದ್ಯ ತೆಲಿಕೆದಲ್ಲ ಅವು ಲೌತ ಮಲ್ಲ ಮಲ್ಲ ಇಜ್ಜೆ ಕಣ್ಣದ ಮತ್ತೆ ಬೈತುಪ್ಪು ಐಕೆ ಅಂದೆ ಎಂಕ್ಲೆಗ್ ಕಾಂಡೆ ಬರ್ರ ಅಂತೆ ನಿನ್ನ ಕೋಲ್ ಬತ್ತ ಬಲ್ಲ ಇಟೆ ಮಂತೆ ಇತ್ತೆ ಬನ್ನಗ ಆನ ಪೊನ್ನ ನೊಟ್ಟು ಯಾನೂರು ABP ಕಾರ್ಯಕರ್ತ ಕೇಂದ್ರ ಬಲ್ಲಿ ಕಾರ್ಯಕರ್ತ ಮನ್ಪಂದೆ ಮುಲ್ಲಿ ನಮಸ್ಕಾರ ಮಾತಾಡಲ್ಲ ಎಂಗಳೊಟ್ಟಿತ್ತೆ ಮಂಗಳೂರು ವಿಭಾಗ ಸಂಚಾಲಕರು ABP ದೊಂಜಿ ಮೈನ್ ಪರ್ಸನ್ ಯಾರು ಪಾತ್ರ ನಿರ್ತ ಕಬಡ್ಡಿ ಪಂದ್ಯಾಟ ಮಾತೆಲ್ಲ ಬೈದೆ ಕರ್ದಿನ ವಿಡಿಯೋ ಪೇಪ ಆಯ್ತು ಪ್ರಿಪರೇಷನ್ ಎಂಚ ಆತಂದಾರ ನೀ ಪಂಪೇರು ಕೇನ್ಗ ಪಲ್ಲೆ ಹರ್ಷಿತಾರೆ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಬಂಟ್ವಾಳದ ವತಿಯಿಂದ ನಮ್ಮ ಕಬಡ್ಡಿ ಪಂದ್ಯಾಟ ಮಲ್ತೊಂದುಲ್ಲ ನಮಕ್ ಮಾತಾಡ ಗೊತ್ತಿದ್ಲಕ್ಕ ಬಲಿದಾನ್ ಟ್ರೋಫಿ ಪನ್ಪುನ ಪುದರ್ಡಿ ಕಬಡ್ಡಿ ಪಂದ್ಯಾಟ ನಡತೊಂದುಂಟು ನಮ್ಮ ಸ್ವಾತಂತ್ರ್ಯಕ್ಕೋಸ್ಕರ ಪ್ರಾಣಾರ್ಪಣೆ ಮಂತಿನಂಚಿನ ಭಗತ್ ಸಿಂಗ್ ರಾಜ್ಗುರು ಸುಖದೇವ್ ಅಕ್ಲು ಗಲ್ಲಿಗೇರಿ ಸಾಯಿನ ದಿನ ನಮ್ಮ ಮಾತಾಡಲು ನೆನಪು ಮಲ್ಪೋಡು ಅಂಚ ಬಣ್ಣದ ವಿದ್ಯಾರ್ಥಿ ಪರಿಷತ್ ವತಿಯಿಂದ ಇಡೀ ಕರ್ನಾಟಕದಾದ್ಯಂತ ನಮ್ಮ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಮಾಡ್ತೊಂದಿಲ್ಲ ಇಡೀ ಪೋಯಿನ ವಾರ ನಮ್ಮ ಮಂಗಳೂರದ ಪುರಭವನಡ್ಲ ಈ ರೀತಿಯ ಕಬಡ್ಡಿ ಪಂದ್ಯಾಟ ಮಾಡ್ತಿತ್ತು ಅವಲ್ಲ ಪದ್ರಾಡ್ ಟೀಮ್ ಭಾಗವಹಿಸದಿತ್ತು ಅಂಚೆ ನಮ್ಮ ಇನಿ ಬಂಟ್ವಾಳದ ವತಿದ್ದು ಮಂಗಳೂರು ವಿಭಾಗ ಮಟ್ಟದ ಪಂಡ ಮಂಗಳೂರು ಉಡುಪಿ ಕೊಡಗು ಈ ಮೂಜಿ ಜಿಲ್ಲೆಯನ್ನು ಸೇರ್ಸನಂಚಿನ ಒಂದು ಕಬಡ್ಡಿ ಪಂದ್ಯಾಟ ಮಲ್ತೊಂದಿಲ್ಲ ಇನಿ 21 ತಂಡಲು ಈ ಕಬಡ್ಡಿ ಪಂದ್ಯಾಟ ಭಾಗವಹಿಸದ ಕಾರಿನ ಒಂಜಿ 40 ದಿವಸದಿಂಚ ಬೇತೆ ಬೇತೆ ರೀತಿ ಕಲ್ಲಡ್ ಕದಕುಲ ಆದಿಪ್ಪು ವಾಮದ ಪದವದ ಕಾರ್ಯಕರ್ತರು ಬಂಟ್ವಾಳದ ಕಾರ್ಯಕರ್ತರು ಬೇತೆ ಬೇತೆ ರೀತಿ ಇಡೀ ಕಬಡ್ಡಿದ ಪ್ರಿಪರೇಷನ್ ಭಾಗವಹಿಸುವ ಒಂದು ಪ್ರಿಪರೇಷನ್ ಮಾಡಿ ಏತ್ ದಿನ ನಡೆದಕ್ಕ ಮನ ಸ್ಟೇಜ್ ಆವಡತಂದ ಇದರ ವರ್ಕ್ ಕೆಲವು ಏತ್ ದಿನ ನಡೆದಕ್ಕ ಅವನು ನಮ್ಮ ವಿದ್ಯಾರ್ಥಿ ಪರಿಷತ್ ಎಂಚ ಬಂಡ ನಮ್ಮ ಪಿದೇದಕ್ಲಿ ಗೇರೆಗ್ಲ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಕೊರ್ಪುಜ ನಮ್ಮ ಸ್ಟೇಜ್ ದ ಚೇರ್ ದೀಪ್ ನಡೆದು ಪತ್ತಿನ ನಮ್ಮ ಕಲೆಕ್ಷನ್ ಮಲ್ಪ್ ನಡೆದು ಪತ್ತಿನ ಲಾಸ್ಟ್ ಎಲ್ಲ ಮುಲ್ ಕಜೌಲ್ ಲಾಸ್ಟ್ ಪೆಜ್ಜುಲ್ಲ ನಮ್ಮನೆ ಅಂಚಾದಿಪ್ಪನಾಗ ಒಂಜಿ ಖಂಡಿತ ಒಂಜಿ ವಾರದಿಂಚ ಹೆಚ್ಚಿನ ಒಂಜಿ ಬೈಟೆಕ್ ಮಲ್ತದೆ ಈ ಕಾರ್ಯಕ್ರಮದ ಬಗ್ಗೆ ನಮ್ಮ ಪ್ರಿಪರೇಷನ್ ಮಲ್ತೊಂದು
ಥ್ಯಾಂಕ್ ಯು ಮಸ್ತ್ ಕೊರ್ಲಾತನ ಕಾರ್ಯಕ್ರಮ ಯಾಕಂದ್ರೆ ನೀವು ವಿಡಿಯೋ ತೂದಿಪ್ಪಾರೆ ಮಸ್ತ್ ಕೊರ್ಲಾತದೆ ನನಾತೆ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಹೆಚ್ಚಿನ ಪ್ರೋಗ್ರಾಮ್ ಆವಂದಿಪ್ಪಾರು ನಮ್ಮ ABP వచ్చి ನಮ್ಮ ಟೀಮ್ ಅವ್ರದ್ದು ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಯಾಕಂದ್ರೆ ಪಾತ್ರ ಭಾರಿ ಖುಷಿ ಆದ್ರೆ ಯಾರು ಪಾತಿರ್ನಕ್ಕೆ ಏನಾರ್ಥ ನಮ್ಮ ಒಂಜಿ ಬಂಟ್ವಾಳ ಒಂಜಿ ತಾಲೂಕು ಮಾತಾಡಿ ಈತ ABP ಒಂಜಿ ಇವತ್ತಿರ್ದು ಹೆಂಚಿನಂಜಿ ಕಬಡ್ಡಿ ಪಂದ್ಯಾಟ ನಡ್ತೊಂದ್ರು ನನ್ನ ತುಂಬಾಗ್ಲ ಬೇತೆ ಬೇತೆ ರಾಜ್ಯೋಡ ನನ್ನ ಬೇತೆ ಬೇತೆ ಜಿಲ್ಲೆ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಆರಂಡು ಅಕ್ಲೆ ನಮ್ಮ ಸಪೋರ್ಟ್ ಖಂಡಿತ ನಿಖಲ್ನ ಸಪೋರ್ಟ್ ಇಪ್ಪಡ ಅಕ್ಲಿಗೆ ಥ್ಯಾಂಕ್ ಯು ಹಾ ಸರಿ ಕಾರ್ಯಕರ್ತೆ ನಾನು ಓಕೆ ಓಕೆನಾ ಎಸ್ ನಮಗಿತ್ತೆ ಹರ್ಷಿತೇರು ಪಾತಿರ್ದು ಬೇರು ಐದು ಆರಂಜಿ ಬಲ್ಲಕೈ ಬಂಟೆ ಬಂದ್ಪೆರತೆ ಅಂಚೆ ನಮ್ಮ ದಿನೇಶರು ಉಳ್ಳೇರು ದಿನೇಶರೇ ಒಂಜಿ ಪ್ರಿಪರೇಷನ್ ಎಂಚ ಮಾತ ನಮ್ಮ ಕಬಡ್ಡಿ ಪಂದ್ಯಾಟ ABP ವಿಭಾಗದ ಕಬಡ್ಡಿ ಪಂದ್ಯಾಟ ಆತಂದು ಐತೆ ಒಂಜಿ ಪ್ರಿಪರೇಷನ್ ಎಂಚ ನೀರಿನ ಬಗ್ಗೆ ಒಂಜಿ ಪಲ್ಲೆ ಪ್ರಿಪರೇಷನ್ ನಮ್ಮ ಕೋಡೆ ಮುರಂಜಿ ಧವನಿ ಪೂರ ಕಲೆಕ್ಷನ್ ಮಲ್ತದ್ದು ಕೋಡೆ ರಾತ್ರಿ ಮುಟ್ಟ ನಮ್ಮ ವರ್ಕ್ ಮಾಡ್ತದೆ ಈ ಕಬಡ್ಡಿ ಯಾವಡ ಅಂತ ಏನಿ ಬಾರಿ ಪರ್ಲು ಕಬಡ್ಡಿ ಅವನುಂಡು ಎಸ್ ಸೋಲು ಗೆಲುವು ಇದ್ದದೆ ಅದೇ ಸೋಲು ಗೆಲುವು ಇದ್ದದೆ ಸೋಲು ಗೆಂದಿನಕಲು ಖುಷಿ ಟಿಪ್ಲೆ ಸೋತಿನಕಲು ಖುಷಿ ಟಿಪ್ ಬರ್ದ ನನ್ನ ತಗ್ಲಿ ಮಲ್ಲ ಮಲ್ಲ ವೇದಿಕೆ ಐಟ್ ಗೆಂದಿದ್ದು ಖುಷಿ ಟಿಪ್ಲೆ ಎಸ್ ಥ್ಯಾಂಕ್ ಯು ಬಾರಿ ಖುಷಿ ಅನ್ನ ಪಾತೇರ್ ನನ್ನದು ಕಾರ್ಯಕರ್ತರು ನಮ್ಮೊಟ್ಟು ಉಳ್ಳೇರು ಅಖಿಲೇಶ್ವರ್ ಉಳ್ಳೇರು ಪ್ರಣಮ್ಯ ಉಳ್ಳೇರು ಪಾತೇರ್ ನಿಕಲ ನಿಕೇಶ್ ಇದು ತಿಂದೆ ಪಾತೇರ್ ಇಡಲ್ಲ ಮುರಡ ಪಾತೇರ್ ಬಾಲ್ ಯಾಕಂದ್ರೆ ಬಾರಿ ಆಯ್ ಬಾಯಿ ಬಂದು ನಮ್ಮಟ್ಟು ಇನಿ ಬೇರೆ ಉಳ್ಳೇರು ಬೇರೆ ಪಾತಿರ್ಲಿ ಬೇರೆ ಪ್ರಿಪರೇಷನ್ ಬಗ್ಗೆ ಪಾತಿರ್ ನಮ್ಮ ಒಂದು ನಮ್ಮ ಫಸ್ಟ್ ಪ್ಲಾನಿಂಗ್ ಮಾತ್ರ ರಜೆ ಟೈಮ್ ಮಲ್ತೀನಿ ಈ ರಜೆಟ್ ಅಪ್ಪಾಗ ಪಂಡ ಕ್ಲಾಸಸ್ ಇತ್ತಂಡು ಕ್ಲಾಸಸ್ ಪೂರ ಬುಡ್ದು ಬಂಕ್ ಹಾಕದು ಬತ್ತದು ಅವಲು ಮೂಲು ಪೂರ ಕುಲ್ದು ಪ್ಲಾನಿಂಗ್ ಪೂರ ಮಲ್ತದು ಮಲ್ತ್ ಈತ್ ಮಲ್ತದ ಕಾರ್ಯಕ್ರಮ ಬಾರಿ ಪೊರ್ಲಾತನದೆ ಖುಷಿ ಅನ್ನತ ಮನಸ್ ಮಾಲ್ದತೆ ಗತ್ತೆ ಮನಸ್ ಮಾಲ್ದ ಬಾರಿ ಖುಷಿ ತಿಳ್ಳಲ್ಲ ಈಗ ತಪ್ಪ ನೋಡಿ ಎಸ್ ಬಾರಿ ಶೋಕಾಂಡ್ ನಾನು ಈ ಕಬಡ್ಡಿ ಪ್ಲೇಯರ್ಸ್ ನಂಗೆ ಬಾತಿರ ಬರೀ ಮುಲ್ತಂಜಿ ಮತ್ತೆ ಕಬಡ್ಡಿ ಪಂದ್ಯ ಬೈತಾರೆ ABP ತೆಂಕುಲೆ ಯಾಲ ಈ ಕಬಡ್ಡಿ ABP ಕಾರ್ಯಕರ್ತೆ ಎಂಚಾನ್ ನಿಖಲಂಜಿ ಒಪಿನಿಯನ್ ಪರ್ಲೆ ಮುಲ್ತಂಜಿ ಪ್ರೋಗ್ರಾಮ್ ಎಡ್ಡೊಂಜಿ ಅವಕಾಶ ಕೊಡ್ತಾರೆ ಕ್ರೀಡಾಭಿಮಾನಿಗಳು ಅಂಚನೆ ABP ಪಂಡ ಒಂಜಿ ವಿದ್ಯಾರ್ಥಿ ಸಂಘಟನೆ ಅವೇತು ಹೋರಾಟ ಮಲ್ತದ್ದು ವಿದ್ಯಾರ್ಥಿಗಳಿಗೆ ನ್ಯಾಯ ಒದಗ ಏನೊಂದು ಸಂಘಟನೆ ಇತ್ತಂದ್ರೆ ಒಂಜಿ ABP ಸಂಘಟನೆ ಸೊ ಈ ಸತಿ ಅಕ್ಕಲು ಅದೇ ಮ್ಯಾಚ್ ಮಂತೊಂದುಲ್ಲೇರು ಎಕ್ಕಲು ಫಸ್ಟ್ ಟೈಮ್ ಬರೋದು ಇಪ್ಪನು ಎಂಕಲ್ನ ಪುಂಜಲಟ್ಟೆ ಕಾಲೇಜ್ ಟೀಮ್ ಕಾಲೇಜ್ ಜವನೇರು ಎಂಗ್ಲಲ್ ಪಲ ABP ಶಾಖೆ ಉಂಡು ಶಾಖೆ ಆತ ಆಕ್ಟಿವ್ ಉಂದಿಜ್ಜಿ ಬಟ್ ಉಂಡು ಮಡಂತಿ ಅರ್ಧಕ್ಲೊಟ್ಟು ಎಂಕಲು ಮೀಟಿಂಗ್ ಅಂತ ಒಂಜಿ ಟೀಮ್ ಸೊ ಸೂಪರ್ ಆತಂದು ಆಯೋಜನೆ ಮಾತ ಎಂಕ್ಲ ಸರ್ ಉಳ್ಳೇರಿ ಪ್ರೆಸಿಡೆಂಟ್ ಅದು ಕೇಶವ ಬಂಗೇರ್ ಸರ್ ಏನೋ ಸರ್ ಕನ್ನಡ ಲೆಕ್ಚರರ್ ಅಂಚ ಸೊ ಖುಷಿ ಅಂಡ್ ಮಸ್ತ್ ಆರ್ಗನೈಸೇಷನ್ ತೋದು ಆಲ್ ದಿ ಬೆಸ್ಟ್ ನೆಕ್ಸ್ಟ್ ಮ್ಯಾಚ್ ಗೆ ಒಂದು ಒಂಜಿ ವ್ಲಾಗ್ ಉಂಡು ತೇಜು ಸಬ್ಸ್ಕ್ರೈಬ್ ಅಂತ ಯಾರು ಒಂಜಿ ವ್ಲಾಗ್ ದ ಪುದರ್ ಪಲ್ಲೆ ಸರ್ ತೇಜು ವ್ಲಾಗ್ಸ್ ಉಂಡು ಏನು ಮಾತಿಲ್ಲ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಎಂಗಲ ಒಂಜಿ ಸ್ಪಾಟ್ ಕಂದು ಕಟ್ ಮಲ್ಪ್ಲೆ ಸ್ಪಾಟ್ ಲೈಟ್ ಫಿಲ್ಮ್ಸ್ ಅಂದ ಎಂಕಲ ಒಂಜಿ ಚಾನಲ್ ಉಂಡು ಮಾತ್ರ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಓಕೆನೆ ಬೈ ಥ್ಯಾಂಕ್ಸ್ ಟೀಮ್ ಕರೆಂಗ್ ಅಲ್ಲ ಎಸ್ ನಮ್ಮೊಟ್ಟಿಗೆ ಕರೆಂಗಿ ಟೀಮ್ ದಕ್ಲೂಲೇರು ನೆತ್ತೊಂಜಿ ನಮ್ಮ ABP ದ ಕಾರ್ಯಕರ್ತರು ಮಾತೆಲ್ಲ ಅಂದದೆ ನಂಜಿ ಆಯೋಜನೆ ಮಲ್ದಿರ ನಮ್ಮ ಕಬಡ್ಡಿ ಪಂದ್ಯಾಟ ಎಂಚ ನಿಕಲ್ ಒಂಜಿ ಒಪಿನಿಯನ್ ಜಸ್ಟ್ ಮಲ್ಲಿ ಎಂಚಾನ್ ವ್ಯವಸ್ಥೆ ಎಂಚಾನ್ ಮ್ಯಾಚ್ ಬಾರಿ ಅದನ್ನು ಮ್ಯಾಟ್ ಲ ಮಾತ ಗೊಬ್ಬರ ಮ್ಯಾಟ್ ಮಾತ ಎಡ್ಡುಂಡು ಸೆಟ್ ಉಂಡು ಗೊಬ್ಬಿಜ ಫಸ್ಟ್ ಮ್ಯಾಚ್ ಗೊಬ್ಬಿಜ ಪಲ್ಲೆ ಜಸ್ಟ್ ಎಂಚಾನ್ ಗೊಬ್ಬಿಜ ಶೋಕಾತ ವ್ಯವಸ್ಥೆ ಮತ್ತೆ ಎಂಚಾನ್ ಹಾ ಅಂಡಲ ಖುಷಿ ಅನ್ನತ್ತೆ ಎಸ್ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಮ್ಯಾಚ್ ಅಲ್ಲ ಚಂದ ಮೂಲೆಯಲ್ಲಿ ಅದು ಬಾಸ್ ಬಾರಿ ಖುಷಿ ಅನ್ನತ್ತೆ ಅವಳು ಆತ ಮಲ್ಲ ಕಬಡ್ಡಿ ಪಂದ್ಯಾಟ ಒಂದುಂಡು
మోలు ఇది టెన్షన్ పోచి దాది ఉంతులే పిలికులాడు తూతారు ఎంచిన మాత పిలికులాడు తూదిపారు ಅವಳು ಕಲ್ಲದ ಮಿತ್ತು ಮಾತ ಕುಲ್ದು ಪಂದುಲೆ ಲೇ ಉಂದೆ ಕುಡೊಂಜಿ ಪ್ರಾಣಿ ಉಂದೆ ಕಲ್ಲದ ಮಿತ್ತು ಮಾತ ಕುಲ್ಲುನ ದಾದಮ್ಮ ಎಂತ ತಿನ್ನೋದು നിങ്ങളൊട്ടിനി പേര് അമ്മ പേര് ബേബി മറില്ല ആർ പാപ്പ ഇല്ലാടില്ല അറിയന്തല്ലേ ಎಂಗಳೊಟ್ಟಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಮಾಲಕರ ಸಂಘ ರಿಜಿಸ್ಟರ್ ಅಧ್ಯಕ್ಷರು ನಮ್ಮ ಕಟ್ ಮಾಡ್ಬೇಕು ಅವೆಡ್ಡೆ ಹೋದರಲ್ಲ ಅಲ್ಲ ಐ ಕೈ ಮುಗಿ ಪೋನಾಗ ಜಿಲ್ಲಾ ಮತ್ತು ಬಂಟ್ವಾಳ ತಾಲೂಕು ಏರಿಯಾ ಮಂಜಿ ತಿಂದ అవును ఫ్రిడ్జ్ ఉండత నిప్పాడు ఫ్రిడ్జ్ నిప్పాడు ఐస్ ఆడు బయ్య తినండి నేను అవు బయట కుళ్ళ బయట అవు అవార్డు ತಿನ್ಪೇರ್ದಿ ಮಾತೆಲ್ಲ ವೀಡಿಯೋ ಮಾತಾ ತೂಯರದೆ ಹೆಂಗಲ್ಲ ಅಲ್ಲಿ ಐಸ್ ಕ್ರೀಮ್ ಬಾರಿ ಬಂಗ್ ನೋಡಿದ್ದೀನಿ ಅವಳ ತಿನ್ನೆತ್ತಾಯಿ ಬಾಯಿಗಿತ್ತು ಅಲ್ಲ ಮಾತೆಲ್ಲ ತೂಯರದೆ ಹೆಂಗಲ್ಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪೆ ಹೆಂಗ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪ ಕೊಡಕ್ಕೆ ಏನೈತೆ ಕೂಡ ಬಂಗಾರ ರೂಪಾಯಿ ಮಾತೆಲ್ಲ ಏನು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅವತ್ತಂದ ನೆಟ್ ಹೆಂಗ್ಲು ಇನ್ನಿತ್ತು ಪೋಯಿನ ಹಂಚಿತ್ತಿನ ಕಬಡ್ಡಿದ ಮಾತ ವೀಡಿಯೋಸ್ ಬೇಕಂತ ಕಬಡ್ಡಿನ ಪ್ಲೇಯರ್ ಹಾಕಲ ಪಾತಿಯರ್ ಹಂಚಿನ ವೀಡಿಯೋಸ್ ನೀವು ಮಾತೆಲ್ಲ ತೂದಿಪ್ಪಾರು ತೂದಿನ ಲೈನ್ ಆತು ಬೇಗ ತೂಲೆ ಇಲ್ಲೇ ಸಪೋರ್ಟ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಬಾಯ್ ನೆಕ್ಸ್ಟ್ ವಿಡಿಯೋ ಹಂಚಿ ಬರ್ತಾ ಬಾರಿ ಬೇಕೊಡು ವಿಡಿಯೋ ನನಾತು ವಿಡಿಯೋ ಬುಡ್ಪಾಯಂಕುಲು ಇಂಚಿನ ಸಪೋರ್ಟ್ ಉಪ್ಪಾಡು ಅದೇ ಆರ್ನ ಲವರ್ಲ ಬೈದರು ಒಲಿಟುತ್ತಲೇ ಅದೇ ಗಮ ಗಮಿಸುವ ಸರಿ ಬಾಯ್ ಬಾಯ್ ಬಾಯ್